ಅಮ್ಮಗೆ ಫೋನ್ ಮಲ್ದಿಲ್ಲ ಅಮ್ಮಲ್ಲ ಟೆನ್ಷನ್ ಆಪೇರು ಯಾನು ಮಧ್ಯಾಹ್ನ ಫೋನ್ ಮಲ್ಪವ ನಸ್ತ ಪುರ್ತಕ್ಕೆ ಅಮ್ಮಗೆ ಫೋನ್ ಮಲ್ಪೇನು ಮಧ್ಯಾಹ್ನ ಸೊ ಅಮ್ಮ ಎಲ್ಲ ಕಾಪಾಡೋದು ಅಮ್ಮ ಕಾಪ್ಜಿರು ಅಮ್ಮ ಟೆನ್ಷನ್ ಆಪನ್ಗೆ 9 o'clock ಮೂಲ ಇಪ್ಪೊಡಿಯಾನ 8:45 ಅಂಡಲ ಪಿದರ್ದು ಮೀದು ಪಿದರ್ದು ದೇವೇರಿ ದೀಪಪುರದ್ದು ಅಂಚ ಬರ್ಪುಂಡು ಕಾಲ್ ಮತ್ತೆ ಏರ್ ಕಾಲ್ ಮಲ್ತಂಡಲ ಪಂಪುರ ಬರ್ಪುಂಡು ಅವ್ರ ಸೌಂಡ್ಗೆ ನೋಡಿ ಇಡೀ ಅಂಗಡಿಗೆ ಕೇಳಲೆಕ್ಕ ಗಿರಾಕಿ ಮತ್ತೆ ಹಾಯ್ ಗೈಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನೇ ಏನಂತೂ ಮಸ್ತ್ ಸೌಖ್ಯ ಉಳ್ಳೆ ಸೊ ಇನಿ ಡೇ ಬತ್ತದು ವೆಡ್ನೆಸ್ಡೇ ಲಾಗ್ನ ಸ್ಟಾರ್ಟ್ ಮಂತೊಂದಿಪ್ಪುನು ಸೊ ಇನಿ ತಿಂಡಿಗೆ ದಾದಾಂಡ ಸ್ಪೆಷಲ್ ಮಲ್ಪುಗ ಬಂದಿತ್ತೆ ಅಂಚಾದ ಕಾಂಡೆನೆ ಲಕ್ಕದು ಆ್ಯಕ್ಚುಲಿ ಅದು ಕೋಡೆ ನೈಟ್ ಪುರ ಏನು ಪಾತ್ರೆ ದೀಪುಜಿ ಆನೆ ದೆಕ್ಕದು ಬಾಡುವೆ ಆಂಡ ಕೋಡೆ ಸಾಕಾದಿತ್ತನ್ ಪಂದ ಅಂಚನೆ ಚೆತ್ತೆ ಒಂಜಿ 2 ಪಾತ್ರೆ ಇತ್ತಂಡ ಅವೇನು ಮಾತ ದೆತ್ತು ದೀಂಡ ರಗಾಳೆ ಇಪ್ಪುಜಿ ಬೊಕ್ಕ ಕೂಡ ಅಲ್ಪನೆ ಪಾತ್ರೆ ತೋಜುಂಡು ಅಂಚದು ಒಂಜೇ ಕಡೆ ಇಟ್ಟು ಸೆಟ್ ಮಲ್ದಿ ಎರಡ ಬೊಕ್ಕ ದೆಕ್ಕೊಲಿ ಆತ ಅಂಚದು ಮೊಲ್ದಿ ಒಂದಿತ್ತೆ ಪಾತ್ರೆ ದೆಕ್ಕೊನ ಪರ ಒಂದು ಸೈಡ್ ಪಾಡ್ದು ನೆಕ್ಸ್ಟ್ ಎಂಕ ಟಿಫಿನ್ಗೆ ದಾದಂಡಲ ಬೋಡತ ಅಂಚದು ಕಾಂಡೆದ ಟಿಫಿನ್ ಆವಡು ಪಂಡ ಕಾಂಡೆ ತಿಂಡಿ ಆವಡು ಇಲ್ಲದಕ್ಲೆಗ್ ಅಂಚನೆ ಮಧ್ಯಾಹ್ನ ಎಂಕ್ ವನಸ್ಗೆ ಟಿಫಿನ್ಗೆ ದಾದಂಡಲ ಪತೊಂಪೋಡು ಸೊ ತಿಂಡಿ ಮಾತ ಪತೊಂಪೋಂಡ ಬಂಜಿ ಜಿಂಜುಜಿ ಅಂಚದು ಉರುಪೆಲ್ಲ ರಿದೀದು ನೆಕ್ಸ್ಟ್ ಐಕೀನಂಡಲ ಇಂಚನೆ ಟೊಮೆಟೊ ನೀರುಳ್ಳಿ ಪರ ಪಾಡ್ದು ದಿನ ಕೊಂಚೊಂಚಿ ಈನಂಡಲ ಬಟಾಟೆ ಬೆಂಡೆ ಇಂಚನೆ ಬೀನ್ಸ್ ಫ್ರೈ ಆ್ಯಡ್ ಮಂತದು ಈನಂಡಲ ಒಂಜಿ ಸೈಡ್ಸ್ ಮಲ್ತೊಂದಿಪ್ಪುವೆ ಉರುಪೆಲ್ಲರು ಒಂಜಿ ಕಂಪಲ್ಸರಿ ಇತ್ತೆ ಪತೊಂದು ಪೋಂದುಲ್ಲೆ ಅವೇ ಇಷ್ಟ ಆಪುಂಡು ಬೊಕ್ಕ ಅವೇ ಬಂಜಿ ಜಿಂಜುಡು ನೆಕ್ಸ್ಟ್ ಭೂಮಿಗೆ ಅಗ್ಲದ ದಾಂಡಲ ಆವಡು ಆಲಿತ್ತ ಎಕ್ಸಾಮ್ ಆವೊಂದುಂಡು ಒಂಜಿ 10 ದಿನ ರಜೆ ಇಪ್ಪುಂಡು ಒಂದಿನ ಎಕ್ಸಾಮ್ ಇಪ್ಪುಂಡು ಅಂಚದ ಆಲಿ ಇಲ್ಲಡೆ ಇಪ್ಪೋಲು ಅದಕ್ಕೋಸ್ಕರ ಅಲೆಗ್ಲ ಮಲ್ತದಿ ಓಡಾಪುಂಡು ಅಂಚದು ಕಾಂಡದ ಬೇಲೆಲ್ಲ ಹೆವಿ ಇಪ್ಪುಂಡು ಬಯ್ಯ ಬತ್ತಿ ಬೊಕ್ಕ ಬಯ್ಯದ ದಾದ ಅಡಿಗೆ ಮಲ್ಪುನು ಅವು ಒಂದು ಮಾತ ಅವಳು ಒಂಜಿ ಪ್ರೆಷರ್ ಐತ ಮಡ್ಡೆಡು ಲಾಕ್ಸ್ ಮತ್ತು ಅಪ್ಲೋಡೇ ಮಲ್ಪರ ಒಂದು ಇಜ್ಜಿ ಆಯ್ನಾತ್ ಒಂದೊಂದು ದಿನ ಗ್ಯಾಪ್ ಕೊರ್ದು ಅಪ್ಲೋಡ್ ಮಲ್ಪರ ಟ್ರೈ ಮಲ್ಪುವೆ ಸೊ ಮಲ್ದಿನ ಉಂಡು ಬಟ್ ಹಿಂಗೆ ಎಡಿಟ್ ಮಲ್ಪರ ಪುರ್ಸೋತಿಜ್ಜಿ ನಮ್ಮನೆ ಬ್ಯುಸಿ ಇರ್ಲೆ ಅಂಜನೆ ಬೊಕ್ಕ ಸಾಕಾಪುಂಡು ಬೊಕ್ಕ ಎಡಿಟ್ ಮಲ್ಪರೆಲ್ಲ ಟೈಮ್ ತಿಕ್ಕುಜಿ ವನಸ್ ಮಲ್ತದವ್ರ ಜೆಪ್ಪು ಗಂದಾಪುಂಡು ಅಂಚನ ಮಾಮಿಲ ಇಜ್ಜೆರತ ಅಂಚೊಂದು ಒಂತೆ ಬಂಗ ಆಪುಂಡು ಒಂತೆ ಆರು ಇತ್ತಂಡ ಒಂತೆ ಅರ್ಧ ಒಂತೆ 6 ಬೇಲೆ ಮಲ್ಪುವೆರು ಅಂಚದು ಪಟ್ಟ ಇಂಕ್ ಮಧ್ಯಾಹ್ನದ ಟಿಫಿನ್ಗೆ ಪೂರ ಮೂಲು ರೆಡಿ ಮಲ್ತೊಂದಿತ್ತೆ ಅವಸ್ಥೆ ತೂನಾಗ ಮಂಡೆ ವೆಚ್ಚಾತನ ದಾಯಕ್ ಪಂಡ ಯಾನು ಕೋಡೆ ಇನಿ ಕಾಂಡೆಲಾಕ ಚಪಾತಿ ಮಲ್ಪಗ ಪಂದು ಕೋಡೆ ಕಡೆ ದೀತೆ ಪಂಡ ಮಿಕ್ಸ್ ಮಲ್ತು ದೀತೆ ಗೋಧಿ ಹಿಟ್ಟು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತು ದೀದು ರಾತ್ರಿ ಬೇಗ ಟೈಮ್ ಸಿಕ್ಕುಜತ ಕಾಂಡೆಲಾಕದ ಇಂಕ ಟೈಮ್ ತಿಕ್ಕುಜಿ ಅಂಚದು ರಾತ್ರಿ ಮಿಕ್ಸ್ ಮಲ್ತು ದೀಂಡ ಕಾಂಡೆ ಲಟಿಸವಲಿ ಅತ ಪಂದು ಕಾಂಡೆಲಕ್ಕ ತೂಪೆ ಇಡೀ ಇಲ್ಲು ನಡುಂಡಲ ಮಣೆ ಇಲ್ಲ ಇಜ್ಜಿ ಲಟ್ಟಣಿಗೆಲ್ಲ ಇಜ್ಜಿ ನಾಡ್ದು ಸಾಕದು ಪುಂಡು ಓಲ್ ದೀತೆರಂದು ಗೊತ್ತಾಯ್ಜಿ ಇಂಕ ಮಾಮಿ ಅಂಚ ಪಂದು ಬೊಕ್ಕ ಟೈಮ್ ಲಾಂಡ್ ಇಂಕ ನಡೊಂದ್ಕುಲು ಇಂಚಿ ಬಟಾಟೆ ಬೇಯ್ಪದ ದೀದಿತ್ತೆ ಬಾಜಿಗೆ ಪಂದು ಚಪಾತಿಲ ಬಾಜಿ ಮಲ್ಪುಗ ಪಂದು ಬೊಕ್ಕ ಈ ನಂಡು ಲಟ್ಟಣಿಗೆ ಸಿಕ್ಕಿಜತ ಅಂಚದು ಬಟಾಟೆನೆಂತ ಬೇಯ್ಪನಿತ್ತಂಡು ಐಕ್ಕಿನಿ ಚಪಾತಿ ಕೈಟ್ ಚಪಾತಿ ಒಂತೆ ಲಟಿಸದ ಅಲ್ಪನೆ ಆಲು ಪರೋಟ ಮಲ್ಪುಗ ಪಂದು ಮೂಲ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಆಲು ಪರೋಟಗ್ ಬಟಾಟೆ ಅಂಚನೆ ನೀರುಳ್ಳಿ ಅಂಚನೆ ಒಂಚೂರು ಚಿಲ್ಲಿ ಪೌಡರ್ ಅಂಚನೆ ಏನಂಡಲ ಮಿಕ್ಸ್ ಪೆಪ್ಪರ್ ಮಸಾಲ ಏನಂಡ ಇತ್ತಂಡ ನಿಗಲ್ ಆ್ಯಡ್ ಮಲ್ಪೊಲಿ ಅಂಚನೆ ಉಪ್ಪು ಏನು ಸಿಂಪಲ್ ಅದು ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಬೋರ್ಡಣ್ಣ ನಿಕ್ಲೆ ಎಕ್ಸ್ಟ್ರಾ ಬೋರ್ಡ್ ಇತ್ತಂಡ ನೆಟ್ಟೆ ಸೋಂಪು ಅವು ಒಂದು ಪುರ ಆ್ಯಡ್ ಮಲ್ಪೊಲಿ ಅಂದ ಅಸ್ತಿದಾಲ ಆ್ಯಡ್ ಮಲ್ತೊಂದು ಇಜ್ಜಿ ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೊನ್ಲೆ ಲಟ್ಟಣಿಗೆ ಇಜ್ಜತ ಐಟ್ ಅಂಚದು ಯಾನು ಈ ತೊಟ್ಟೆದ ಕವರ್ ಬರ್ಪುಂಡತ ಐಟ್ ತಟ್ಟೊಂದಿತ್ತೆ ಅಂಡಲ ಬಂಗ ಅಂಡು ದಾದ ಮಲ್ಪುನು ಮಲ್ಪೊಡತ ಹಿಟ್ಟೆಲ್ಲ ವೇಸ್ಟ್ ಆಪುಂಡು ಏತ ಹರಸಾಹಸ ಮಲ್ತೆ ಪಂಡಿ ಎಂಕೆ ಗೊತ್ತು ಏನೇನು ಇಟ್ಟು ಟ್ರೈ ಮಲ್ತೆ ಮಲ್ಪರ ಆಯ್ಜಿ ಬೊಕ ಲಾಸ್ಟ್ಗೆ ಕೈಯೇ ಬೆಸ್ಟ್ ಪಂದು ಕೈಟೇ ಮಿಕ್ಸ್ ಮಲ್ತೆ ಒಂತೆ ಕೈಟ್ ತಟ್ಟದು ಚಪಾತಿ ಒಂತೆ ಚಪಾತಿನ ನಮ್ಮ ಉಂಡೆ ಮಲ್ತದಿ ದಿಪ್ಪತ ಐಟು ಒಂತೆ ಚಪಾತಿನ ತಟ್ಟೋಡು ತಟ್ಟದಾಯಿ ಬೊಕ್ಕ ಈ ಬಟಾಟೆದ ಸ್ಮ್ಯಾಶ್ ಮಲ್ತಿಪ್ಪತ ಅವೇನು ಐತೊಟ್ಟುಗು ಪಾಡ್ದು ಬೊಕ್ಕ ರೌಂಡ್ ಮಲ್ತದು
ಕೂಡ ತಟ್ಟುಡೈತ ಮಿತ್ತಡೆ. ಸೊ ಅಪ್ಪಗ ಆಲು ಪರೋಟ ಹಾಪುಂಡು ಎಂಚನ ಮಲ್ಪೊಡನ್ ಪಂದಿತ್ತಿನ ಎಂಚನ ಅಂಡ್. ಸೊ ನೆಕ್ಸ್ಟ್ ಟೈಮ್ ಒಂಜಿ ಎಡ್ಡೆಡ್ ಯಾನ್ ನಿಕ್ಲೆಗ್ ತೋಚ್ಪಾವೆ ಆಲು ಪರೋಟ ಎಂಚ ಮಲ್ಪನು ಪಂದ್ ಬೊಕ ಐಕ್ಲ ನನ್ನ ಕಮೆಂಟ್ ಮಲ್ಪೊಡ್ಚಿ. ಈರ್ ಅಂಚ ಮಲ್ತಾರ ಇಂಚ ಮಲ್ತಾರ ಇರೆಗ್ ಮಲ್ಪಾರ ಬರ್ಪುಜಿ ಅಂಚ ಇಂಚ ಪಂದ್ ಕಮೆಂಟ್ ಮಲ್ಪುನಗಲು ಸುಮಾರು ಜನ ಉಳ್ಳೇರು ಹೆಂಗೆ ಗೊತ್ತುಂಡು. ಅಂಚದು ಇಂಕೆ ಎಂಚ ಮಲ್ಪುನುಲ್ಲ ಗೊತ್ತುಂಡು ಯಾನ್ ಕಲ್ದೆ. ಬಟ್ ಏರ್ಲಾವು ಕೂಡ ಕಮೆಂಟ್ ಮೂಲಕ ಪನ್ಪುನ ಅಗತ್ಯ ಇಜ್ಜಿ ಬೊಕ ಕ್ಲೀನ್ ಇಜ್ಜಿ ಅಂಚ ಇಂಚ ಪನ್ಪುನು ಸುಮಾರು ಜನ ಕಾತೊಂದು ಇಪ್ಪೇರು ಓಲ್ ತಿಕ್ಕೊಂಡು ಈನ ಪನ್ರೆಗಂದ ಅವೇನು ಮತ್ತೆ ನನ್ನ ಕ್ಯಾರೆ ಮಲ್ಪುಜಿ ದಯಪಣ್ಣ ನಮ್ಮನ್ನ ಕ್ಲೀನ್ ನಮಗೆ ಗೊತ್ತುಂಡತ ಅಂಚದು ಕಾಂಡೆದ ಅವಸ್ಥೆ ತೂದ್ ಬರ್ತಾರತ. ಸೊ ಚಪಾತಿ ಮಲ್ಪರ ಪೋದು ಚಪಾತಿದ ಮಣ ಇಲ್ಲ ಇಚ್ಚಿ ಚಪಾತಿದ ಲಟ್ಟಣಿಗೆಲ್ಲ ಇಚ್ಚಿ ಓಡಾಡ ಪೋತಂಡು ದಾದ ಮಲ್ಪುನು ಬೊಕ್ಕ ಹಿಟ್ಟು ವೇಸ್ಟ್ ಆಪುಂಡತ ಅಂಚದು ಆಲು ಪರೋಟ ಮಲ್ಪೆ. ಸೊ ಯಾನ್ ಆಲು ಪರೋಟ ಮಲ್ದಿನಿ ಒಂಜಿಲ ಯಾನ್ ತಿಂತಿಚ್ಚಿ ಯಾನ್ ಆ ಸೈಡ್ ಮಲ್ದಿನಿ ಇನಿ ಟೈಮ್ ಹೋತ್ ನನಗೆ ಗೊತ್ತು ಜಿಂಕ್ 8:45 ಮುಟ ಇಲ್ಲಡೆ ಉಲ್ಲೆ ಅವಳ ಪಿದಡಂದೆ. ಸೊ ಬೊಕ್ಕಲ್ ಹಾಕೋದು ಬೇಗ ಬೇಗ ಪಿದಾಡ್ದು 8:45 ಅಂಡಲ್ ನಲ್ಲ ಪಾತ್ರೆ ತೆಕ್ಕೊಂದಲ್ಲೆ 9 o'clock ಮೂಲ ಇಪ್ಪೊಡಿ ಯಾನ್ 8:45 ಅಂಡಲ ಪಿದಾಡ್ದು ಮೀದು ಪಿದಾಡ್ದು ದೇವೇರಿ ದೀಪ ಪುರದು ನೆಕ್ಸ್ಟ್ ಇಂಕ ಬರೋಡತ ಅಂಚದು ತಡಾಪುಂಡು. ನೆಕ್ಸ್ಟ್ 8:45 ಅಂಡಲ ಟೈಮ್ అయిన ಗೊತ್ತಿಜ್ಜಿ ಮೇರ್ ಪಂಡೇರು ಟೈಮ್ ಆಂಡು 8:45 ಪಿದಡು ಜನ ಈ ಪಂದು. ನೆಕ್ಸ್ಟ್ ಪಾತ್ರೆ ತಿಕ್ಕೊಂದಿತ್ತು ನಾನು ಈತ ರಾಶಿ ಪಾತ್ರೆ ಕಾಂಡೆಲ ಹಾಕೋದು ಈ ಮಲ್ಪುಡತ ಅಂಚದು ಪಟ ಪಟ ಪಾತ್ರೆ ಮತ್ತು ಅದಕ್ಕದು ಪಿದಡಿಯ ಪಟ ಪಟ ಒಜ್ಜೆ ಒಮ್ಮೆ ನೀರು ಪಾತ ಪಾರ್ದು ಬತ್ತದು ದೇವರಿ ಒಂದು ದೀಪ ತುಳಸಿ ಸಮಯದ ದೀಪ ದೀತಿದ್ದೇನೆ ಆತ್ ಲೇಟ್ ಆ್ಯಂಡ್ ಬೊಕ್ಕ ಪಟ ಪಟ ದೇವರ ದೀಪ ದೀತ ಪುರ ಪಟ ಪಟ ಯಾನ್ ಆಲು ಪರೋಟ ಮಲ್ಪನ ಪರೋಟ ತಡಾದೀತಾನೆ ಹಿಟ್ಟು ವೇಸ್ಟ್ ಆಪುನದು ದಾದಾಲ್ಪುನ ಈಗ ಪೂರ ಮಂತದ್ದು ದೀದ್ ನೆಕ್ಸ್ಟ್ ಬತ್ತೀನಿ. ಅಪ್ಪೋ ದೇವರೇ ಹೊರತ ಸಾಕಾಂಡ್ ಮೂಲು ಆಂಡಲ ಕರೆಕ್ಟ್ ಟೈಮ್ ಕರೆಕ್ಟ್ ಬಸ್ಸಿಗೆ ಬತ್ತೇನು ಮೂಲು ತೊಂಡ ಸಾರು ಬಂದಾಗ ನೀನು ಲೇಟ್ ಅವ್ರ ಮರೆ ಆತಂಡು ಯಾನ್ ಇದು 12 ಬೈದು ನಿನ್ನೆ ಹೊರಕ್ಕೆ ಬೊಕ್ಕದಲ್ಪ ನಮ್ಮ ಬೇಗ ಬತ್ತಂಡಲ್ಲ ನಮಕ್ ಆತಂಡಲ್ಲ ಮಲ್ಲೇಜ್ ಬಟ್ ನಮಕ್ ಕಾಪುನ ಅಂಚಿನ ಪರಿಸ್ಥಿತಿ ಬರವಲ್ಲಿ ಅಂಚದು ಬೇಗನೆ ಬರ್ಪೇನು. ನೆಕ್ಸ್ಟ್ ಇನ್ನು ಅಮ್ಮಗೆ ಕಾಂಡೆ ಫೋನ್ಲ ಏನು ಮಲ್ದಿಜ್ಜಿ ಪಾಪ ಅಮ್ಮ ಟೆನ್ಷನ್ ಹಿಡಿತೆ ಕೂಡ 10 ಗಂಟೆಗೆ ಫೋನ್ ಮಲ್ದೇರ ಮೂಲ್ ಗಿರಾಕಿತ್ತೀರ ಅಂಚದು ಏನು ಇರ್ತಿಜ್ಜಿ ಅಮ್ಮ ಬ್ಯಾಕ್ ಟು ಬ್ಯಾಕ್ ಫೋನ್ ಮಾಡ್ತೀನಿ ಅವಳು ಏನು ಐಫೋನ್ ಆತ ಆಯ್ತು ಏನು ಮಾಡ ಕಾಲ್ ಬತ್ತಂಡ ಅಂಚ ಬರ್ಪುಂಡು ಕಾಲ್ ಮತ್ತು ಕಾಲ್ ಮಲ್ತಂಡಲ್ಲ ಮಾಮಿ ಕಾಲ್ ಮಲ್ತಂಡ ಮಾಮಿ ಅಂತ ಪಂದ್ಪುರ ಬರ್ಪುಂಡು. ಏನು ಮೇರು ಕಾಲ್ ಮಲ್ತಂಡ ಅಪ್ಪು ಒಂದು ಆ್ಯಡ್ ಮಲ್ದೆ. ಸೊ ಅಪ್ಪು ರೆಡ್ ಹಾರ್ಟ್ ಅಂಚ ಪುರ ಬರ್ಪುಂಡು ಯಮ್ಮ ದೇವರ ಎಂಕೋ ಸರ್ ಮತ್ತು ಇಪ್ಪನಾಗ ಜೋರು ಸೌಂಡ್ಗೇನು ಮ್ಯೂಟ್ ಮಲ್ತಂಡ ಪಾಪ ಏರಂಡ ಅರ್ಜೆಂಟ್ ಕಾಲ್ ಮಲ್ಪರ ಇತ್ತಂಡ ಮ್ಯೂಟ್ ಮಲ್ತಂಡ ಪ್ರಾಬ್ಲಮ್ ಆಗ್ಬೋದು ಅದಕ್ಕೋಸ್ಕರ ಮ್ಯೂಟ್ ಮಲ್ಪುನು ಇಜ್ಜಿಯಾನು ಸೌಂಡ್ ತೀರಿಪು ಒಂದು ಜೋರು ಸೌಂಡ್ಗೆ ನೋಡಿ ಇಡೀ ಅಂಗಡಿಗೆ ಕೇಳಲೆಕ್ಕ ಗಿರಾಕಿ ಮತ್ತು ಇಪ್ಪುನಾಗ ಅಂಚದು ಅಮ್ಮಗ್ಲ ಕಾಲ್ ಮಂತಿಜ್ಜಿ ಅಮ್ಮಲ ಫುಲ್ ಟೆನ್ಷನ್ ಇನ್ನು ಕಾಂಡಿರೋದು ಅಮ್ಮ ಅದಲ್ಲಿ ಒಂದು ದಿನ ಯಾನು ಅಮ್ಮಗೆ ಫೋನ್ ಮಲ್ಜಿನ ಅಮ್ಮಲ ಟೆನ್ಷನ್ ಹಾಪೇರು ಯಾನು ಮಧ್ಯಾಹ್ನ ಫೋನ್ ಮಲ್ಪವ ನಷ್ಟ ಪೊಟ್ಟಕ್ಕೆ ಅಮ್ಮಗೆ ಫೋನ್ ಮಲ್ಪೇನು ಮಧ್ಯಾಹ್ನ. ಸೊ ಅಮ್ಮ ಎಲ್ಲ ಕಾಪಾಡೋದು ಅಮ್ಮ ಕಾಪ್ಜಿಲ್ಲ ಅಮ್ಮ ಟೆನ್ಷನ್ ಹಾಪನ್ಗೆ ಯಾನು ಚೂರು ಫೋನ್ ತೆರ್ತಿದ್ದಿಲ್ಲ ದಯಪಂಡಾರಿಗೆ ಡೈಲಿ ಏನು ಕಾಂಡೆ ಬಂದಾಗ ಕಾಲ್ ಪಾತಿರ್ದೆ ಫೋನ್ ಮಲ್ತದೆ ಬರ್ತೀನಿ ಡೈಲಿ ಏಪಲ ಒಂಚೆ ಎಡಮಾರೆ ಪೊಟ್ಟು ಇಲ್ಲ ಅಡ್ಪಿದಾಡ್ನಾಗ ಡೈಲಿ ಕಾಲ್ ಮಲ್ತದೆ ಬರ್ತೀನಿ ಅಂಚದು ಡ್ರೆಸ್ ಎಲ್ಲ ತಿಕ್ಕಿದ್ದೀನಿ ಡ್ರೆಸ್ ಪಾಡೊಂಬರ್ತೀನಿ ಈ ಡ್ರೆಸ್ ನಾನು ಮಾಮಿ ಕೊಡ್ತೆ ಹೆಂಗಿತ್ತು ಒಂದು ಡ್ರೆಸ್ ಹಾಪುಜಿ ಟೈಟ್ ಹಾಪುಂಡು ಆಂಡಲ ತಿಕ್ಕೊಂಬೈದು ಈ ಡ್ರೆಸ್ಸನ್ನು ಎಲ್ಲರ ದಾಂಡಲ ಒಂಚೂರು ಬೇಗಲಾಗ್ತದೆ ಆಜಿ ಗಂಟೆಗೆ 5:45 ಲಕ್ಕದೆ ಆಂಡಲ್ ಟೈಮ್ ಮ್ಯಾನೇಜೇ ಹಾಪುಜಿ ಮುಕ್ಕ ಏನೋ ಮೈತಿದ್ದಿಲ್ಲ ಉಳ್ಳೊಲ್ಲತ್ತೆ ಇಲ್ಲಡೆ ಅಲ್ಲಿಗ್ಲ ಮಧ್ಯಾಹ್ನದ ಕೈಪು ಒಂದು ನುಪ್ಪು ಪೂರ ಅವಡು ಅಂಚದು ಬೊಕ್ಕ ಇಂಕ ನುಪ್ಪು ಮಲ್ಪಿನಾಗಲ್ಲ ಅಲ್ಲಿಗೆ ಎಕ್ಸ್ಟ್ರಾ ಮಲ್ತ ದೀಪ ಅಂಚದು ಬಂಗ ಹಾಪಿನಿ ಇಂಕೊಂತೆ ಸೋದಾದಲ್ತೀನಿ ಇಂಕುಲಿ ಯಾನ್ ಬೇಲೆ ಬರ್ಪುನ ಪುರ್ತುಗೆ ಮಾಮಿಗೆ ಓಡಿ ಗಂಡಲ ಪೋರ ಇಟ್ಕೊಂಡು ಅವೇ ಮಸ್ತ್ ಪ್ರಾಬ್ಲಮ್ ಹಾಪಿನಿ ಇಂಕ ಬೇತದ ಆಲ ಇಚ್ಚಿ ಮಾಮಿ ಇತ್ತನು ಅಂತ ಅರ್ಧ ಬೇಲೆ ಆರು ಮಲ್ಪೇರು ಒಂದು ಅರ್ಧ ಬೇಲೆ ಏನು ಮಲ್ತ ನಡಿ ಅಡಿ ಕವರ್ ಹಾಪುಂಡು ಲಾಗುನ್ ಮಸ್ತ್ ಜನ ಅಂಚ ಬರ್ಪುಂಡು ಇಂಚ ಬರ್ಪುಂಡು ಎಡ್ಡೆ ಕಂಟೆಂಟ್ ಬರ್ಪುಂಡು ಬಂದು ಮಸ್ತ್ ಜನ ವೆಯ್ಟ್ ಮಂತಂದುಲ್ಲಾರು ಖಂಡಿತ ಗೊತ್ತುಂಡು ಅಂಡ ಯಾನ್ ಯೂಟ್ಯೂಬನ್ನೇ ನಮ್ಮೊಂದ್ಕೊಲ್ಲಾರ ಆಪುಜಿ ನನ್ನ ಲೈಫ್ಲ ಬೇತೆ ಉಂಡತ ಅಂಚದ. ಸೊ ಇತ್ತನತ್ತು ದಿನ ಡೈಲಿ ಲಾಗ್ಸ್ ಅಪ್ಲೋಡ್ ಮಾಡ್ಕೊಂಬೋಗ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಮಾತಿರಲ್ಲ ಮಾತ್ರ ಮಿಸ್ ಮಲ್ಪಂದರೆ ಡೈಲಿ ಲಾಗ್ಸ್ ದಿನಾಲ ಪಾಡುವೆ ಎಡ್ಡೆಡ್ಡೆ ರೆಸಿಪಿ ದೊಡ್ಡ ಪಾಡುವೆ ಎಡ್ಡೆಡ್ಡೆ ತಿಂಡಿ ದೊಡ್ಡ ಪಾಡುವೆ. ಸೊ ಅವೇನು ಸಪೋರ್ಟ್ ಮಾಡ್ತಲೆ ಸಂಡೇ ಮಿನಿ ಫ್ರೀ ಇತ್ತನಂಕು ಎಡ್ಡೆಡ್ಡೆ ಕಂಟೆಂಟ್ ಕೊರಂ ಪೋಪ ಸಂಡೇ ಎಲ್ಲ ಮೂಲ ಆಫ್ಟರ್ನೂನ್ ಮುಟ್ಟ ಬೇಲೆ ಉಂಡು
ರಜೆನೇ ಇಜ್ಜೆ ಇಂಕ ಆ್ಯಕ್ಚುಲಿ ಸಂಡೇ ಆಫ್ಟರ್ನೂನ್ ಮುಟ್ಟುಂಡು ಆಫ್ಟರ್ನೂನ್ ಆಯ್ ಬುಕ್ ರಜೆ ಬಟ್ ಸಂಡೇ ಏತಂದು ಲಾಗ್ಸ್ ಮಾಡ್ತಾರೆ ಓದು ಇಲ್ಲಡು ಒಂದು ರಡ್ ಬೇಲ ನಂಗೆ ಬಯ್ಯ ಹಾಕ್ಬಿಡು ಒಬ್ಬ ರೆಸ್ಟ್ಗೆ ತಂದು ನಂಗೆ ಇಲ್ಲ ಕೋಪ ಬಿಡ್ತೀನಿ ಈ ಥರ ದಾದಾ ಫಸ್ಟ್ ಆತ ಇಲ್ಲ ರಜೆಗೆ ನೋಡಿ ಬರ್ತದುಂಜೆ ಐನ ದಿನ ಹಾಕಿ ರಜೆಗೆ ಅಂದ ಅನ್ಸತ್ತೆ ಸಂಡೇ ಎಮರ್ಜೆನ್ಸಿ ಇತ್ತಲ್ಲ ರಜೆ ಪಾಡಿ ಕಂಪಲ್ಸರಿ ಜಿಮ್ ಬಂದೇವೆ ಅಂಚ ಅದು ಏನು ಬಂದಿಲ್ಲ ಬಾಕ್ಸ್ ಮಾಡಿದ್ದೀರ ಕ್ಲೀನ್ ಮಾಡಿಬಿಡು ಅಂಚ ಕ್ಲೀನ್ ಮಾಡ್ತಾರೆ. ಸೊ ಈ ವ್ಲಾಗ್ ನಿಗೆ ಇಷ್ಟ ಆಯ್ತಂತ ಪಂದೇನೋದಿಲ್ಲ ಈ ವ್ಲಾಗ್ ಇಷ್ಟ ಆದಿತ್ತು ನನಗೆ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ನೆಕ್ಸ್ಟ್ ವ್ಲಾಗ್ ದೊಡ್ಡ ಸಿಕ್ಕು ಆ್ಯಂಡ್ ಎಲ್ಲ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.